ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು ಮೂಜಿ ಒಂಜಿ 25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೋಕ್ಲೆ ನಿರಾಕಾರ ಬಾಬನಿಕ್ಲಿಗೆ ತಮ್ಮ ಮತನು ಕೊರ್ದು ಆಸ್ತಿ ಕಾದು ಮಲ್ಪೇರು. ಆಸ್ತಿ ಕಾನಗನೇ ನಿಕ್ಲು ಬಾಬನ ಆಸ್ತಿನ ತೆತ್ತಂಡ್ರೆ ಸಾಧ್ಯ. ಪ್ರಶ್ನೆ: ಬೇಹದ್ದದ ರಾಜ್ಯ ಭಾಗ್ಯವನ್ನು ಪ್ರಾಪ್ತಿ ಮಲ್ತಂಡ್ರೆ ರಡ್ಡು ಪಾತ್ರದ ಮಿತ್ತ ಸಂಪೂರ್ಣ ಗಮನ ದೀವುದು. ಉತ್ತರ: ಒಂಜಿ ವಿದ್ಯೆ, ರಡ್ಡು ಸರ್ವಿಸ್ಗಾದ ಮಸ್ತ್ ಎಡ್ಡೆ ಲಕ್ಷಣವುಳ್ಳ ಪೋಡು. ಈ ವಿದ್ಯೆ ಮಸ್ತ್ ಅದ್ಭುತವಾದುಂಡು. ಇಂದೇರ್ದ ನಿಕ್ಲು ರಾಜ್ಯ ಭಾಗ್ಯವನ್ನು ಪ್ರಾಪ್ತಿ ಮಲ್ತನವರು ದ್ವಾಪರಿಗೆ ಕೊಡ್ದು ಧನದಾನ ಮಲ್ಪನಿಡ್ದವರ ರಾಜ್ಯ ತಿಕ್ಕೊಂಡು ಅಂಡ ಇತ್ತೆ ನಿಕ್ಲು ವಿದ್ಯೆರ್ದು ಕುಮಾರಿಯರ ಪರು. ಗೀತೆ: ಎಂಕ್ಲನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆದ ಒಂಜಿ ಸಾಲ್ನ ಕೇಂಡರು. ನಿಖಿಲ್ನ ತೀರ್ಥಸ್ಥಾನವಾದುಂಡು. ಇಲ್ಲಲ್ಲಿ ಕುಲ್ದಿತ್ತೆಲೆಕನೆ ಮೌನವಾದಿತ್ತೊಂದು ಮುಕ್ತಿಧಾಮನು ಮುಟ್ಟುನವು. ಪ್ರಪಂಚದ ತೀರ್ಥಯಾತ್ರೆಗಳಂತೂ ಸಾಮಾನ್ಯವಾದುಂಡು. ಆನ ನಿಖಿಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಮನುಷ್ಯರನ ಬುದ್ಧಿಯೋಗ ಅಂತೂ ಸಾಧು ಸಂತರ್ನ ಕಡೆ ಮಸ್ತ್ ತಿರ್ಗೊಂದುಪ್ಪುಂಡು. ನಿಖಲು ಜೋಕ್ಲೆಗಂತೂ ಕೇವಲ ಬಾಬನೆ ನೆನಪು ಮಲ್ಪನ ಆದೇಶ ತಿಕ್ಕದುಂಡು. ಆರ ನಿರಾಕಾರ ಬಾಬಾದುಲ್ಲಿರು. ನಿರಾಕಾರನು ಒಪ್ಪುನಕಲು ನಿರಾಕಾರಿ ಮತ ದಕಲು ಪಂದರ್ತು. ಪ್ರಪಂಚಡು ಮಸ್ತ್ ಮತಾಂತರಳುಂಡು. ಇಂದು ಒಂಜಿ ನಿರಾಕಾರಿ ಮತನು ನಿರಾಕಾರ ಬಾಬಕ್ಕೇನು ಪನ್ಪೇರು. ಇಂದೆರ್ದು ಮನುಷ್ಯರು ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿ ಜೀವನ್ಮುಕ್ತಿ ಅಂಚನೆ ಮುಕ್ತಿನ ಪಡೆಪೇರು. ಈ ಪಾತೆರನು ಎಂಚಿನಲ್ಲ ತೆರಿಯೊಂದಿಚಿರು. ಬೇರು ನಿರಾಕಾರನ್ ಮೊಕ್ಲು ನಿರಾಕಾರನು ಒಪ್ಪುನಕಲು ಬಂದು ಪಂಡದು ಬಿಡ್ಪೇರು. ಮುಲ್ಪ ಮಸ್ತ್ ಮತಕುಲುಂಡು. ಸತ್ಯ ಯುಗೊಟ್ಟಂತೂ ಒಂಜೇ ಮತ ಒಪ್ಪುಂಡು. ಕಲಿಯುಗೊಟ್ಟು ಮಸ್ತ್ ಮತಕುಲುಂಡು. ಮಸ್ತ್ ಧರ್ಮುಲುಂಡು. ಲಕ್ಷಾಂತರ ಕೋಟ್ಯಾಂತರ ಮತಕುಲು ಒಪ್ಪುಂಡು. ಇಲ್ಲಲು ಪ್ರತಿಯೊರೆನಲ್ಲ ತನ್ನದೇ ಆಯ್ನಂಚಿನ ಮತ ಉಂಡು. ಮುಲ್ಪನಿಗಳು ಜೋಕ್ಲಿಗೆ ಒರಿ ಬಾಬನೇ ಶ್ರೇಷ್ಠಾತಿ ಶ್ರೇಷ್ಠ ಅದು ಮಲ್ಪನ ಸರ್ವಶ್ರೇಷ್ಠ ಮತನು ಕೊರ್ಪೇರು. ನಿಖಿಲ್ನ ಚಿತ್ರನು ತೂದು ಮಸ್ತ್ ಜನ ಬರ್ಪೇರು. ಇಂದು ದಾದ ಮಲ್ತೊಂದುರ್ಲೇರು. ಮುಲ್ಪ ಮುಖ್ಯ ಪಾತೆರ ದಾದ ಅಪಗ ನಿಖುಲು ತೆರಿಪಲೆ ಇಂದು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವಾದುಂಡು. ಈ ಜ್ಞಾನರ್ದು ಎಂಕ್ಲು ಆಸ್ತಿ ಕಾದುಲ್ಲ. ಆಸ್ತಿ ಕಾನಗನೆ ಬಾಬಾ ಆಸ್ತಿ ಸಿಕ್ಕುಂಡು. ನಾಸ್ತಿ ಕಾಯ್ನಿಡ್ದವರ ಆಸ್ತಿನ ಕಲೆ ಉಂಡರು. ಇತ್ತೆ ನಿಖಲು ಜೋಕುಲ್ನ ಕರ್ತವ್ಯನೇ ನಾಸ್ತಿಕೆರೆನ ಆಸ್ತಿ ಕಾದು ಮಲ್ಪನಾದುಂಡು. ಈ ಪರಿಚಯ ನಿಖಲಿಗೆ ಬಾಬರ್ದು ತಿಕ್ಕಿದುಂಡು. ತ್ರಿಮೂರ್ತಿನ ಚಿತ್ರ ಅಂತೂ ಮಸ್ತ್ ಸ್ಪಷ್ಟವಾದುಂಡು. ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರು ಅವಶ್ಯವಾದ ಒಡತೆ. ಬ್ರಾಹ್ಮಣರದ್ದೇ ಯಜ್ಞ ನಡಪುಂಡು. ಇನ್ನು ಮಸ್ತ್ ಮಲ್ಲ ಯಜ್ಞವಾದುಂಡು. ಸುರುಸುರುಕು ಇಂದೇನು ತೆರಿಪೋಡು. ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೇರು. ಮಾತಾ ಆತ್ಮಲು ಸಹೋದರ ಆದುಲ್ಲೇರು. ಮಹಾತೆರ್ಲ ಒರಿ ಬಾಬನ ನೆನಪು ಮಲ್ಪೇರು. ಅರೆಗೆ ಅಪ್ಪ ಬಂದು ಪನ್ಪೇರು. ಆಸ್ತಿಲ ಸಹ ರಚಯಿತ ಬಾಬರ್ದೇ ತಿಕ್ಕೊಂಡು ರಚನೆರ್ದಂತೂ ತಿಕ್ಕೇರ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಈಶ್ವರನು ಮಾತೆರಲ ನೆನಪು ಮಲ್ಪೇರು. ಬಾಬಾ ಅಂತೂ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಬೊಕ ಭಾರತೊಡೆ ಬತ್ತುದಿ ಕಾರ್ಯನು ಮಲ್ಪೇರು. ತ್ರಿಮೂರ್ತಿದ ಚಿತ್ರಳ ಮಸ್ತ್ ಎಡ್ಡ ಚಿತ್ರವಾದುಂಡು. ಬೇರು ಅಪ್ಪ ಬೇರು ದಾದಾದುಲ್ಲೇರು. ಬ್ರಹ್ಮನ ಮೂಲಕ ಬಾಬಾ ಸೂರ್ಯವಂಶಿ ಮನೆತನದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲೇರು. ಬೊಕ್ಕ ತೆರಿಪವೇರು ಜೋಕ್ಲೆ ಏನಾನು ನೆನಪು ಮಲ್ಪುಲೆ ಅಪಗ ನಿಖಲ್ನ ವಿಕರ್ಮುಲು ವಿನಾಶ ಆಪುಂಡು. ಗುರಿ ಉದ್ದೇಶ ನಿಖಲ್ನ ಎದುರುಡುಂಡು. ಆಯ್ನಿರ್ದವರ ಬಾಬಾ ಪದಕ ತನ್ನ ಬ್ಯಾರ್ಜನ್ಲ ಮಲ್ಪವೇರು. ತೆರಿಪಲೆ ಎಂಕ್ಲು ನಿಖಲಿಗೆ ಸಾರ ರೂಪಡು ರಡ್ಡು ಶಬ್ದವನ್ನು ತೆರಿಪವ ಬಾಬಾರ್ದು ಸೆಕೆಂಡ್ ಆಸ್ತಿ ತಿಕ್ಕೊಡತ್ತೆ. ಬಾಬನ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಆಯ್ನಿಡ್ದವರ ಈ ಪದಕಲು ಮಸ್ತ್ ಎಡ್ಡೆ ವಸ್ತುವಾದುಂಡು. ಅನ್ನ ಮಸ್ತ್ ದೇಹಾಭಿಮಾನಿ ಜೋಕ್ಲು ಇಂದೇನು ತೆರಿಯೊಂದಿನೇ ಇಜ್ಜಿ ಈ ಪದಕಡು ಒಂಜಿ ಸೆಕೆಂಡದ ಪೂರ್ಣ ಜ್ಞಾನ ಉಂಡು. ಬಾಬಾ ಬತ್ತದ ಭಾರತನು ಸ್ವರ್ಗವಾದ ಮಲ್ಪೇರು. ಬಾಬನೇ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು. ಈ ಪುರುಷೋತ್ತಮ ಸಂಗಮ ಗೊತ್ತನೇ ಗಾಯನ ಉಂಡು. ಆಯ್ನಿಡ್ದವರ ಈ ಸಂಪೂರ್ಣ ಜ್ಞಾನ ಬುದ್ಧಿಡು ಹನಿಯೊಂದುಪ್ಪೊಡು. ಕೆಲವೇರು ನಾವು ಯೋಗ ಎತ್ತಂಡ ಜ್ಞಾನ ಉಪ್ಪುಜಿ ಧಾರಣೆ ಉಪ್ಪುಜಿ. ಸರ್ವಿಸ್ ಮಲ್ಪನಂಚಿನ ಜೋಕ್ಲಿಗೆ ಜ್ಞಾನದ ಧಾರಣೆ ಎಡ್ಡೆ ಆಪುಂಡು. ಬಾಬಾ ಬತ್ತದ ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಸೇವೆ ಮಲ್ಪೇರು. ಜೋಕುಲು ಒವ್ವೇ ಸೇವೆ ಮಲ್ಪಂದಿತ್ತಂಡ ಆಕಲು ದಾದ ಪ್ರಯೋಜನ. ಅಂಚಿನಕಲು ಬಾಬನ ಹೃದಯ ನೇರೇರೆ ಎಂಚ ಸಾಧ್ಯ. ಬಾಬಾ ತೆರಿಪೇರು ನಾಟಕಡು ಎನ್ನ ಪಾತ್ರನೇ ರಾವಣ ರಾಜ್ಯದ್ದು ಮಾತನೆಲ್ಲ ಬುಡಪವನಾದುಂಡು. ರಾಮರಾಜ್ಯ ಅಂಚನೆ ರಾವಣ ರಾಜ್ಯ ಬಂದ ಭಾರತೊಡೆ ಗಾಯನ ಉಂಡು. ಇತ್ತೆ ರಾಮೆಯರು ಇಂದೆಲ್ಲ ಸಹ ತೆರಿಯೊಂದಿಚಿರು. ಪತಿತ ಪಾವನ ಭಕ್ತರ್ನ ಭಗವಂತೆ ಉರಿಯೇ ಬಂದು ಪನ್ಪೇರು.
ಆಯ್ನೆಡ್ದವರ ಏರೆ ಉಲೈಡು ಸುರುಸುರುಕು ಬರಡು ಅಕ್ಲಿಗೆ ಬಾಬನ ಪರಿಚಯ ಕೊರಲಿ ಪ್ರತಿಯೊಂದು ವ್ಯಕ್ತಿನ ತೂಲೆ ತೆರಿಪೋಡು ಬೇಹದ್ದದ ಬಾಬಾ ಬೇಹದ್ದದ ಸುಖದ ಆಸ್ತಿನ ಕೊರ್ರೆಗಾದೆ ಬರ್ಪೇರು ಅಕ್ಲೆ ಅರೆಗೆ ತಮ್ಮ ಶರೀರನ ಇಜ್ಜಿ ಬಂದಿತ್ತಂದ ಆಸ್ತಿನಿ ಎಂಚ ಕೊರ್ಪೇರು ಆಯ್ನೆಡ್ದವರನೆ ತೆರಿಪೇರು ಯಾನು ಈ ಬ್ರಹ್ಮನ ಶರೀರದ್ದು ಓದದು ರಾಜಯೋಗನು ಕಲ್ಪದು ಈ ಪದವಿನ ಪ್ರಾಪ್ತಿ ಮಲ್ಪವೆ ಈ ಪದಕೊಡು ಸೆಕೆಂಡ ತಿಳುವಳಿಕೆ ಉಂಡು ಎತ್ತುಂಜಿ ಎಲ್ಲಿಯ ಪದಕ ಉಂಡು ಅಂಡ ತೆರಿಪದ ಕೊರುಪುನಾರು ಮಸ್ತ್ ದೇಹಿ ಅಭಿಮಾನಿ ಆದುಪ್ಪುಂಡು ಇಂದೇಟು ಮಸ್ತ್ ಕಡಿಮೆ ಉಳ್ಳೇರು ದೇಹಿ ಅಭಿಮಾನಿ ಅಪ್ಪನ ಪರಿಶ್ರಮನು ಏರ್ಲ ಮಲ್ಪುಜೇರು ಆಯ್ನೆಡ್ದವರ ಬಾಬಾ ತೆರಿಪೇರು ಚಾರ್ಟನು ದೀವನ್ಲೆ ಅಂಚನೆ ತೂವನ್ಲೆ ಇಡೀ ದಿನೋಟು ಯಾನು ಏತು ಸಮಯ ನೆನಪು ಮಲ್ಪೆ ಇಡೀ ದಿನ ಕಚೇರಿ ಕೆಲಸ ಮಲ್ತೊಂದುಲ ನೆನಪುಡುಪ್ಪುಡು ಕರ್ಮನಂತು ಮಲ್ಪೊಡೆಯಪುಂಡು ಈ ಯೋಗುಡು ಕುಲ್ಲಲೆ ಬಾಬಾ ನೆನಪು ಮಲ್ಪುಲೆ ಪಂದು ಮನ್ಪೇರು ಆ ಸಮಯಡು ಕರ್ಮನಂತು ಮಲ್ಪುಜೇರು ಅಂಡ ಇಡೀ ದಿನೊಟ್ಟು ನಿಕುಲು ಕರ್ಮ ಮಲ್ತೊಂದು ನೆನಪು ಮಲ್ಪೊಡು ಇಜ್ಜಿ ಬಂದಿತ್ತಂಡ ಕುಲ್ಲುನ ಅಭ್ಯಾಸ ಆದು ಬಿಡ್ಪುಂಡು ಕರ್ಮ ಮಲ್ತೊಂದು ನೆನಪುಡುಪ್ಪುನಕ ಕರ್ಮಯೋಗಿ ಆದುಪ್ಪೇರು ಪಾತ್ರನಂತೂ ಅವಶ್ಯವಾದ ಅಭಿನಯ ಮಲ್ಪೊಡು ಆಪುಂಡು ಇಂದೆಟ್ಟು ಮಾಯದ ವಿಘ್ನೋಲು ಬರ್ಪುಂಡು ಸತ್ಯ ತೆರೆದು ಚಾರ್ಟನ್ ಸಹ ಏರ್ಲ ಬರೆಪುಜೀರು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ನೆನಪುಡಿತ್ತ ಬಂದು ಕೆಲವರು ಬರೆಪರು ಪಂಡ ಕೇವಲ ಬುಲ್ಪುಡೆ ನೆನಪುಡು ಕುಲ್ಲುವರು ಪಂದರ್ಥ ಭಕ್ತಿ ಮಾರ್ಗೊಡ್ಲ ಸಹ ಬುಲ್ಪುಗು ಲಕದು ನಾಮಸ್ಮರಣೆ ಮಲ್ಪೇರು ಪಂಡ ಆ ಸಮಯಡು ಒರಿಯನನೆ ನೆನಪುಪ್ಪುಂಡು ಪಂದರ್ಥ ಮಸ್ತ್ ಬೇತೆ ಬೇತೆ ಸಂಕಲ್ಪಗಳು ಬರಂದುಪ್ಪುಂಡು ತೀವ್ರ ಭಕ್ತರ್ನ ಬುದ್ಧಿ ಮಾತ್ರ ಒಂತೆ ಸ್ಥಿರವಾದುಪ್ಪುಂಡು ಇಂದು ಅಂತೂ ಅಜಪಜಪ ಆದುಂಡು ಹೊಸ ಪಾತರತೆ ಗೀತೆಡ್ಲ ಮನ್ಮನಾಭವ ಶಬ್ದ ಉಂಡು ಅಂಡ ಕೃಷ್ಣನ ಪುದರ್ನ ಬರೆತಿನೆಡ್ದವರ ಕೃಷ್ಣನ ನೆನಪು ಮಲ್ಪೇರು ಕೂಡ ಎಂಚಿನೆಲ್ಲ ತೆರಿಯೊಂದಿಚ್ಚೆ ರಾಯ್ನೆಡ್ದವರ ಈ ಪದಕ ಅಂತೂ ಅವಶ್ಯವಾದ ಜೊತೆಟುಪ್ಪುಂಡು ಇಂದಿರ್ದು ತೆರಿಪಲೆ ಬಾಬಾ ಬ್ರಹ್ಮನ ಶರೀರಡು ಕುಲ್ದು ತೆರಿಪವೆರು ಎಂಕುಲ ಬಾಬನೊಟ್ಟಿಗೆ ಪ್ರೀತಿನ ದೀಪ ಮನುಷ್ಯರಿರ್ದಲ ಆತ್ಮನ ಜ್ಞಾನ ಅವಡು ಪರಮಾತ್ಮನ ಜ್ಞಾನ ಅವಡಿಜ್ಜಿ ಓರಿ ಬಾಬನ ವಿನಃ ಈ ಜ್ಞಾನವನ್ನು ಬೇತೇರ್ಲ ತೆರಿಪೇರು ಸಾಧ್ಯ ಇಜ್ಜಿ ಈ ತ್ರಿಮೂರ್ತಿ ಶಿವನ ಚಿತ್ರ ಅಂತೂ ಮಾತಿರ್ದಲ ಮುಖ್ಯವಾದುಂಡು ಬಾಬಾ ಬೊಕ ಆಸ್ತಿ ಚಕ್ರವನ್ನು ತಿರಿಯುಣ್ಣವ ಮಸ್ತ್ ಸಹಜವಾದುಂಡು ಪ್ರದರ್ಶನ ಸಹ ಪ್ರಜೆಗಳಂತೂ ಲಕ್ಷಾಂತರ ಜನ ಆವೊಂದುಪ್ಪೇರು ರಾಜ್ಯರು ಕೆಲವೆಲೆ ಉಪ್ಪೇರು ಆಕಲ ಪ್ರಜೆಗಳಂತೂ ಕೋಟ್ಯಾಂತರ ಅಂದಾಜಿಡು ಉಪ್ಪೇರು ಅಂಚನೆ ಮುಲ್ಪ ಪ್ರಜೆಗಳು ಮಸ್ತ್ ಜನ ಉಳ್ಳೇರು ಅಂಡ ರಾಜಾದ ಮಲ್ಪೆರೆ ಮಸ್ತ್ ಪುರುಷಾರ್ಥ ಮಲ್ಪೊಡು ಆಪುಂಡು ಏರು ಹೆಚ್ಚಿನ ಸೇವೆ ಮಲ್ಪೇರು ಆಕಲು ಶ್ರೇಷ್ಠ ಪದವಿನ ಪಡೆಪೇರು ಕೆಲವು ಜೋಕ್ಲಿಗೆ ಮಸ್ತ್ ಸರ್ವಿಸ್ ದೊಮ್ಮಂಗ ಉಪ್ಪುಂಡು ಬಾಬಾ ತಿನ್ಪುನರ್ಕಂತೂ ಇತದೇ ಉಂಡು ನೌಕರಿ ಬುರ್ದು ಬುಡ್ಪುನನೆ ಪಂದು ಕೇನ್ವೇರು ಬಾಬಾ ಜೋಕ್ಲಾದ ಬುರಿಯರಡು ಶಿವ ಬಾಬನ ಪಾಲನೆಯನ್ನು ಮಲ್ಪೇರು ಅಂಡ ಬಾಬಾ ತೀರಿಪೇರು ಯಾನು ವಾನಪ್ರಸ್ಥುಡು ಪ್ರವೇಶ ಮಲ್ತೊಂದುಲ್ಲೆ ಮಾತೆರ್ಲ ಸಹ ನಲ್ಲ ಯುವತಿ ಜವಂದಿ ಆದುಲ್ಲೇರು ಇಲ್ಲಲ್ಲಿತ್ತೊಂದು ರಡ್ಡು ಜನಲ ಸರ್ವಿಸ್ ಮಲ್ಪೊಡು ಆಪುಂಡು ಬಾಬಾ ಪ್ರತಿಯೊರಿನ ಸ್ಥಿತಿಗತಿನ್ ತೂದು ಸಲಹೆ ಕೊರ್ಪೇರು ಮದುವೆ ಇಂಚಿನಕ್ಕೆ ಅದು ಒಂಜಿ ವೇಳೆ ಅನುಮತಿ ಕೊರಂದಿತ್ತನ ಮಸ್ತ್ ಪೆಟ್ಟಿಲಡೆ ಆಪುಂಡು ಆಯ್ನೆಡ್ದವರ ಪ್ರತಿಯೊರಿನ ಲೆಕ್ಕಾಚಾರವನ್ನು ತೂದು ಸಲಹೆ ಕೊರ್ಪೇರು ಕುಮಾರರಾದಿತ್ಯರಡ ನಿಕ್ಲು ಸರ್ವಿಸ್ ಮಲ್ಪಲೆ ಪಂದು ಅನ್ಪೇರು ಸರ್ವಿಸ್ ಮಲ್ತದು ಬೇಹದ್ದದ ಬಾಬರ್ದ ಆಸ್ತಿಂದೆ ತೊಂಡ್ಲೆ ಈ ಲೌಕಿಕ ಬಾಬರ್ದು ನಿಕ್ಲೆ ದಾದ ತಿಕ್ಕುಂಡು ಅವು ದಾಲ ಮಣ್ಣುಪಾಲ ಆದುಪ್ಪುಂಡು ದಿನ ಪ್ರತಿದಿನ ಸಮಯ ಕಳೆ ಒಂದು ಪೋಪುಂಡು ತಮ್ಮ ಆಸ್ತಿಗೆ ಜೋಕುಲು ವರಸ್ತಾರ ಆದುರ್ಲೇರು ಪಂದು ತೆರಿವೆರು ಅಂಡ ಬಾಬಾ ಪನ್ಪೇರು ಎಂಕ್ಲೆ ನಿಕ್ಲೆರ್ದು ಅಕ್ಲೆಗ್ಲ ಎಂಚಿನಲ ತಿಕ್ಕುಜಿ ದೇಪಂಡ ಸಂಪತ್ತು ಮಾತಲ ಮಣ್ಣು ಪಾಲಾದು ಬಿಡ್ಪುಂಡು ಎಂಕಲ್ನ ಬೊಕ್ಕ ತಿನ್ಪೇರು ಪಂದ ಅಕುಲು ತೆರಿವೆರು ಧನವಂತರ್ನ ಕಾಸು ಸಮಾಪ್ತಿ ಆಪುನೆಟ್ಟು ತಡಾಪುಜಿ ದೇಪಂಡ ಸಾವು ಎದುರುಡೆ ಉಂಡು ಏರ್ಲ ಸಹ ಆ ಆಸ್ತಿಂತೆ ತಂದು ಸಾಧ್ಯ ಇಚ್ಚಿ ಈ ಪಾತ್ರೆಯನ್ನು ಯಥಾರ್ಥವಾದ ಕೆಲವರೇ ತೆರೆಯೋನೇರು ಅತ್ತಂಡ ತೆರೆದು ಕೊರ್ಪೇರು ಹೆಚ್ಚಿನ ಸರ್ವಿಸ್ ಮಲ್ಪನಕ್ಲೆ ಎಡ್ಡೆ ಪದವಿಯನ್ನು ಪಡೆಪೇರು ಐದವರ ಆಕಲ್ನ ಪ್ರತಿ ಗೌರವ ದಿವುಡು ಐನು ಬೇರೆಡ್ದು ಪಂಡ ಬ್ರಹ್ಮದ್ದು ಕಲ್ಪೊಡಾಪುಂಡು 25 ಜನ್ಮಗಾದ ಗೌರವ ದಿವಡಾಪುಂಡು ಅವಶ್ಯವಾದ ಅಕಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರಂದೆ ತಂಡ ಆಕಲ್ನ ಪ್ರತಿ ಒಲ್ಪಾಂಡಲ ಗೌರವ ಇತ್ತದೇ ಉಂಡು ನಿಕುಲ ಸಹ ತೆರೆಯುವಂತೆ ಸಾಧ್ಯ ಉಂಡು ಎಂಚಿನ ತಿಕ್ಕೊಂಡು ಅವು ಎಡ್ಡೆನೆ ಆದುಂಡು ಐತೆ ಖುಷಿ ಪಡೆಪೇರು ಬೇಹದ್ದದ ರಾಜ್ಯ ಪದವಿಗಾದ ವಿದ್ಯೆ ಬೊಕ್ಕ ಸರ್ವಿಸ್ತ ಮಿತ್ತ ಪೂರ್ಣ ಗಮನ ಕೊಡು ಇಂದು ಬೇಹದ್ದದ ವಿದ್ಯೆ ಆದುಂಡು ಇತ್ತ ರಾಜಧಾನಿ ಸ್ಥಾಪನೆಯ ಒಂದೊಂದತ್ತೆ ಈ ವಿದ್ಯೆಯದು ಮುಲ್ಪ ನಿಕುಲು ಓದು ರಾಜಕುಮಾರ ಆಪಾರು ಒವ್ವೆ ಮನುಷ್ಯರು ಧನದಾನ ಮಲ್ಪ ಬಂದಿತ್ತಂಡ ಆಕಲು ರಾಜ್ಯರ್ನ ಕೈತಲು ಅತ್ತನ ಸಾಹುಕಾರನ ಕೈತಲು ಜನ್ಮ ಪಡೆಪೇರು ಅಂಡವು ಅಲ್ಪಕಾಲದ ಸುಖವಾದುಂಡು ಮುಲ್ಪ ಇಂದು ಬೇಹದ್ದದ ಸುಖವನ್ನು ಪಡೆಪನ ವಿದ್ಯೆ ಆದುಂಡು ಐದವರ ಈ ವಿದ್ಯೆದ ಮಿತ್ತ ಮಸ್ತ್ ಗಮನ ದಿವಡು ಸರ್ವಿಸ್ದ ಚಿಂತೆ ಎಪ್ಪದು ಎಂಕುಲ ಹಳ್ಳಿಗೆ ಪೋದು ಸರ್ವಿಸ್ ಮಲ್ಪ
ಇಂದಿರ್ದು ಮಸ್ತ್ ಜಂತ ಕಲ್ಯಾಣ ಪುಂಡು ಬಾಬಾ ಗೊತ್ತುಂಡು ಬಹುಶಃ ಇಂಚಿನ ಸರ್ವಿಸ್ದ ಉಮ್ಮಂಗ ಈ ಎರಡಲ ಇಚ್ಚಿ ಲಕ್ಷಣಗಳ ಸಹ ಎಡ್ಡೆ ಅದುಕೊಂಡತ್ತೆ ಸೇವಾ ಭಂಗ ಮಲ್ಪುಲೆ ಮಲ್ತದು ನಲ್ಲ ಯಜ್ಞದ ಪುದರ್ನ ಹಾಲು ಮಲ್ತು ತಮ್ಮ ನಷ್ಟನುಂಡು ಮಲ್ಪುನತ್ತು ಬಾಬಾ ಅಂತೂ ಪ್ರತಿಯೊಂದು ಪಾತ್ರನು ಮಸ್ತಿ ಎಡ್ಡೆ ತೆರಿಪದು ಕೊರ್ಪಿರಿ ಈ ಪದಕಗಳೇನು ಮಲ್ಪೆರಗಾದಲ ಸಹ ಬಾಬಾಗೆ ಎತ್ತೊಂಜಿ ವಿಚಾರ ಒಪ್ಪುನು ಈ ಲಕ್ಷ್ಮೀನಾರಾಯಣ ಟ್ರಾನ್ಸ್ಲೇಟ್ ಚಿತ್ರಲ ಸಹ ಮಸ್ತಿ ಎಡ್ಡೆ ಅದು ಅಂಡ ಜೋಕುಲ ಮಿತ್ತಿಂದು ಬೃಹಸ್ಪತಿಯ ದಶೆ ತಂಡ ಕೂಡ ಎಲ್ಲಿ ರಾಹುನ ದಶೆ ಕುಳಿತು ಬುರ್ಮುಂಡು ನಾಟಕಡು ಸಾಕ್ಷಿಯಾದ ಪಾತ್ರನು ತೋಡ ಪುನಃ ಶ್ರೇಷ್ಠ ಪದವಿಯನ್ನು ಪಡೆಪನಕಲು ಮಸ್ತ್ ಕಡಿಮೆ ಎಪ್ಪಿರು ಕೆಲವರಿಗೂ ಕೂಡ ಗ್ರಹಚಾರ ಕಲಿಯುವ ಸಾಧ್ಯತೆಲ್ಲ ಉಂಡು ಗ್ರಹಚಾರ ಕಲಿಯುಂಡು ಬಂದಿತ್ತಂಡ ಕೂಡ ಹಾಕಲು ಮಿತ್ತಲಕ್ಕಿರು ಪುರುಷಾರ್ಥ ಮಲ್ತು ತಮ್ಮ ಜೀವನ ರೂಪಿಸೋಡು ಇಜ್ಜಿ ಬಂದಿತ್ತನ ಕಲ್ಪಕಲ್ಪಾಂತರಗಾದು ಸತ್ಯನಾಶ ಆದ ಬುಡ್ಕೊಂಡು ಕಲ್ಪದ ಪಿರೋದ ತರಹ ಗ್ರಹಚಾರ ಕುಲ್ಲುಂಡು ಪಂಡು ಬಾಬಾ ತಿರಿಬೇರು ಶ್ರೀಮತದನುಸಾರ ನಡತಿಜಿ ಬಂದಿತ್ತನ ಪದವಿಲ ತಿಕ್ಕುಜಿ ಭಗವಂತನ ಶ್ರೀಮತ ಸರ್ವಶ್ರೇಷ್ಠವಾದುಂಡು ಈ ಲಕ್ಷ್ಮೀನಾರಾಯಣ ಚಿತ್ರನು ನಿಖಲ ವಿನಃ ಬೇತೇರ್ಲ ತಿರಿಯುವಂದ್ರೆ ಸಾಧ್ಯ ಇಜ್ಜಿ ಚಿತ್ರನು ಮಸ್ತಿ ಎಡ್ಡೆ ಮಲ್ಪದಿರು ಪಂದತ್ತೆ ಪನ್ಪೆರು ಈ ಚಿತ್ರನು ತೂನಗ ನಿಕ್ಲಿಗೆ ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಇಟಿ ಸೃಷ್ಟಿ ಚಕ್ರನೇ ಬುದ್ಧಿರಿ ಪತ ಬಿಡ್ಕೊಂಡು ನಂಬರ್ವರ್ ಪುರುಷಾರ್ಥದನುಸಾರ ನಿಕುಲು ಜ್ಞಾನಪೂರ್ಣ ಆದುಲ್ಲರು ಬಾಬಾಗೆ ಈ ಚಿತ್ರನು ತೋದು ಮಸ್ತ್ ಖುಷಿ ಆಪುಂಡು ಎಂಕುಲು ಓದುದು ಈ ರೀತಿಯ ಬಂದು ವಿದ್ಯಾರ್ಥಿಗಳಿಗೆ ಖುಷಿ ಉಪ್ಪುನತ್ತೆ ವಿದ್ಯಾರ್ಥಿವು ಎಡ್ಡೆ ಪದವಿ ತಿಕ್ಕೊಂಡು ಭಾಗ್ಯಡು ಇತ್ತಿನಂಚ ಆಪುಂಡು ಬಂದು ತೆರೆಯುಂಟ ಬಲ್ಲಿ ಪುರುಷಾರ್ಥದೇ ಭಾಗ್ಯ ತಿಕ್ಕೊಂಡು ಪುರುಷಾರ್ಥ ಮಲ್ಪನಂಚಿನ ಬಾಬಾ ತಿಕ್ಕದಿರು ಆರ್ನ ಶ್ರೀಮತ ಲೆಕ್ಕ ನಡಪಂದಿತ್ತಂಡ ದುರ್ಗತಿ ಹಾಕೊಂಡು ಆಯ್ನದವರ ಸುರುಸುರುಕು ಎರಗಾಂಡಲ ಈ ಪದಕದ ಬಗ್ಗೆ ತಿರುಪಲೆ ಐದು ಬೊಕ್ಕ ಏರು ಯೋಗ್ಯ ಅದು ಉಪ್ಪಿರೋ ಆಕಲು ಎಂಕಲೆಗಳ ಸಹ ಎಂದು ತಿಕ್ಕೊಂಡೇ ಪಂದಕೇನೇರು ಪಲ್ಲೆ ಅಂದು ದಾಗಿ ತಿಕ್ಕುಜಿ ಏರಿ ಧರ್ಮದಕ್ಲಾದ ಉಪ್ಪಿರೋ ಆಕಲಿಗೆ ಬಾನ ನಾಟುಂಡು ಆಕಲ ಕಲ್ಯಾಣ ಆಪುಂಡು ಬಾಬಾ ಅಂತೂ ಸೆಕೆಂಡ್ ಅಂಗೈಡು ಸುರ್ಗುನು ಕೊರ್ಪೇರು ಇಂದೇಟು ಮಸ್ತ್ ಖುಷಿ ಆಪುಂಡು ನಿಖಲು ಶಿವನ ಭಕ್ತರಿಗೆ ಜ್ಞಾನವನ್ನು ತೆರಿಪಲೆ ಶಿವ ಬಾಬಾ ತಿರುಪವೇರು ಏನನ್ನು ನೆನಪು ಮಲ್ತರಡ ನಿಖಲು ರಾಜಾದಿರಾಜರಾಪರ ಇಡೀ ದಿನ ಇಂದುವೆ ಸರ್ವಿಸ್ ಮಲ್ಪಲೆ ವಿಶೇಷವಾದ ಕಾಶಿದ ಶಿವನ ಮಂದಿರಗಳು ಮಸ್ತ್ ಉಂಡು ಅಲ್ಪ ಮಸ್ತ್ ಎಡ್ಡೆ ಸೇವೆ ಆತುಂಡು ಏರೋ ಅಂಡಲ ತೋರಿ ಬತ್ತದೇ ಬರ್ಪೇರು ಇಂದು ಮಸ್ತ್ ಸಹಜವಾದ ಸೇವೆ ಆದುಂಡು ಇಂದಿನ ರಾಂಡಲ ಮಲ್ತದು ತೂಲೆ ಭೋಜನ ಅಂತ ಅವಶ್ಯವಾದ ತಿಕ್ಕುಂಡು ಸೇವಾ ಕೇಂದ್ರ ಅಂತೂ ಅಲ್ಪ ಇತ್ತದೇ ಉಂಡು ಸುರುಕು ನಿಕುಲು ಸರ್ವಿಸ್ ಮಲ್ತು ತೂಲೆ ಮಂದಿರೋಗು ಬುಲ್ಪುಗು ಪೋದು ಕುಡ ರಾತ್ರಿಗೆ ಪಿರ ತಿರುಗದು ಬಲೆ ಮಹಾತೇರದಲ್ಲ ಹೆಚ್ಚಾದು ನಿಕುಲು ಶಿವನ ಮಂದಿರೋಡು ಸರ್ವಿಸ್ ಮಲ್ಪೊಲಿ ಮಸ್ತ್ ಶ್ರೇಷ್ಠವಾದ ಶಿವನ ಮಂದಿರವಾದುಂಡು ಬಾಂಬೆಡು ಬಬುಲ್ನಾಥನ ಮಂದಿರ ಉಂಡು ಅಲ್ಪ ಪೋದು ಸರ್ವಿಸ್ ಮಲ್ಪೊಲಿ ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೊಲಿ ಆದುಂಡು ಸರ್ವಿಸ್ ಮಲ್ಪರೆ ಈ ಪದಕನೆ ಯಾವು ಪ್ರಯೋಗ ಮಲ್ತು ತೂಲೆ ಬಾಬಾ ತೆರಿಪೋಯಿರಿ ಈ ಪದಕನು ಲಕ್ಷದಾನೆ 10 ಲಕ್ಷ ಬೋಡ ಅಂಡಲ ಮಲ್ಪಲೆ ಪ್ರಾಯದಕುಲ ಸಹ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೊಲಿ ಮಸ್ತ್ ಜನ ಪ್ರಜೆಕುಲು ಆಪಿರು ಬಾಬಾ ತೆರಿಪೇರು ಚೋಕುಲು ಏನನ್ನು ನೆನಪು ಮಲ್ಪಲೆ ಯಾವು ಮನ್ಮನಾಭಾವದ ಶಬ್ದವನ್ನು ಮರೆತು ಬೋತೇರು ಭಗವಾನ್ ವಾಚ ಉಂಡತ್ತೆ ಕೃಷ್ಣ ಭಗವಂತ ಎತ್ತು ಪೂರ್ಣ 84 ಜನ್ಮನದೆ ತೊಣೆ ಶಿವಬಾಬಾ ಈ ಕೃಷ್ಣಗಳ ಸಹ ಇಂಚಿನ ಪದವಿಯನ್ನು ಪ್ರಾಪ್ತಿ ಮಲ್ಪವೇರು ಕೂಡ ತಿರುಗುನ ಅವಶ್ಯಕತೆ ಅಂಡಲ ಇಂಚಿನ ಕೇವಲ ಏನನ್ನು ನೆನಪು ಮಲ್ಪಲೆ ಬಂದ ತೆರಿಪೇರು ನಿಖಲು ಶಿವನ ಮಂದಿರೋಡು ಮಾತಿರ್ದಲ ಎಡ್ಡೆ ಸರ್ವಿಸ್ ಮಲ್ಪೊಲಿ ಸರ್ವಿಸ್ದ ಸಫಲತೆಗಾದ ದೇಹಿ ಅಭಿಮಾನಿ ಸ್ಥಿತಿಟಾದು ಸರ್ವಿಸ್ ಮಲ್ಪಲೆ ಹೃದಯ ಸ್ವಚ್ಛವಾದಿತ್ತಂಡ ಇಷ್ಟೋಲ್ಪುರ ಈಡೇರುಂಡು ಕಾಶಿದ ಸರ್ವಿಸ್ ಮಲ್ಪರೆ ಬಾಬಾ ವಿಶೇಷ ಸಲಹೆಯನ್ನು ಕೊರ್ಪೇರು ಅಲ್ಪ ವಾನಪ್ರಸ್ಥಿತ ಆಶ್ರಮಲ ಉಂಡು ತೆರಿಪಲೆ ಎಂಗ್ಲು ಬ್ರಹ್ಮನ ಜೋಗುಲು ಬ್ರಾಹ್ಮಣ ಆದುಲ್ಲ ಬಾಬಾ ಬ್ರಹ್ಮನ ಮೂಲಕ ತೆರಿಪೇರು ಏನನ್ನು ನೆನಪು ಮಲ್ತರಡ ವಿಕ್ರಮುಲು ವಿನಾಶ ಆಪುಂಡು ಬೊಕ ಹೂವೆ ಉಪಾಯ ಇಜ್ಜಿ ಬೊಲ್ಪೊಡ್ದು ಪತ್ತದು ರಾತ್ರಿ ಮುಟ್ಟಲು ಶಿವನ ಮಂದಿರೋಡು ಸರ್ವಿಸ್ ಮಲ್ಪಲೆ ಪ್ರಯತ್ನ ಮಲ್ತು ತೂಲೆ ಸ್ವಯಂ ಶಿವ ಬಾಬಾನೆ ತೆರಿಪೇರು ಎನ್ನ ಮಂದಿರುಳು ಮಸ್ತುಂಡು ನಿಕ್ಲಿಗೆ ಅಲ್ಪ ಏರ್ಲ ಎಂಚಿನಲ ಪನ್ಪುಜೇರು ಮೇರು ಶಿವಬಾಬಾ ಮೊಕ್ಕಲು ಶಿವಬಾಬನ ಮಹಿಮೆ ಮಲ್ಪೇರು ಪಂದು ನಲ್ಲ ಹೆಚ್ಚಿನ ಖುಷಿ ಪಡೆಪೇರು ಪಲ್ಲೆ ಬೇರು ಬ್ರಾಹ್ಮಣನಾದುಲ್ಲೇರು ಬೇರು ದಾಲ ದೇವತೆ ಎತ್ತು ಬೇರ್ಲ ಸಹ ಶಿವಬಾಬನ ನೆನಪು ಮಲ್ತದು ಈ ಪದವಿನ ಪಡೆಪೇರು ಬೇರ ಮೂಲಕ ಶಿವಬಾಬಾ ತೆರಿಪೇರು ಜೋಕ್ಲೆ ಏನ ನೊರಿಯನ ನೆನಪು ಮಲ್ಪಲೆ ಬಂದು ಏತೊಂಜಿ ಸಹಜವಾದುಂಡು ಪ್ರಾಯದಕ್ಲೆಲ್ಲ ಏರ್ಲು ನಿಂದನೆ ಮಲ್ಪುಜೇರು ಕಾಶಿಡು ಇಡೆ ಮುಟ್ಟಗುಲ ಆತೊಂಜಿ ಸೇವೆಯಾದಿಜ್ಜಿ ಪದಕ ಅಂಚನೆ ಚಿತ್ರದ ಮಿತ್ತು ತೆರಿಪವನೋ ಮಸ್ತ್ ಸಹಜವಾದುಂಡು ಎರಾಂಡಲ ಬಡವರಿತ್ತೆರಡ ತೆರಿಪಲೆ ಎಂಕುಲು ನಿಕ್ಲೆಗ್ ಉಚಿತವಾದ ಪಂಡ ಧರ್ಮಗು ಕೊರ್ಪ ಸಾಹುಕಾರರಾದಿತ್ತೆರಡ ತೆರಿಪಲೆ ನಿಕುಲು ಕೊರ್ಪರಿಂದಿತ್ತೆಂಡ ಮಸ್ತ್ ಜಂತ ಕಲ್ಯಾಣಗಾದು ನಲ್ಲ ಹೆಚ್ಚಾದು ಮುದ್ರಣ ಮಲ್ಪ ಆಯ್ನಿಡ್ದವರ ನಿಖಲ್ನ ಕಲ್ಯಾಣ ಲಾಪುಂಡು ನಿಖಲ್ನ ಸೇವೆ ಮಾತೆದಲ ತೀಕ್ಷ್ಣ ಆದು ಬಿಡ್ಕೊಂಡು ಎರಾಂಡಲ ಇಂದೇನು ಪ್ರಯೋಗ ಮಲ್ತು ತೂಲೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾ ಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ಆತ್ಮೀಯ
ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನವನ್ನು ಜೀವನೋಡ ಧಾರಣೆ ಮಲ್ತೊಂದು ಐದು ಬೊಕ್ಕ ಸರ್ವಿಸ್ ಮಲ್ಪಡು ಹಾಕೊಂಡು ಏರು ಹೆಚ್ಚಿನ ಸರ್ವಿಸ್ ಮಲ್ಪರು ಎಡ್ಡೆ ಲಕ್ಷಣ ಉಂಡು ಅಕ್ಲ ಪ್ರತಿ ಅವಶ್ಯವಾದ ಗೌರವ ದೀವಡಾಕೊಂಡು ರಡ್ಡು ಕರ್ಮ ಮಲ್ತೊಂದು ನೆನಪಡುಪುನ ಹವ್ಯಾಸನ ದೀವನೋಡಾಕೊಂಡು ಸರ್ವಿಸ್ದ ಸಫಲತೆಗಾಗ್ದು ತಮ್ಮ ಸ್ಥಿತಿನ ದೇಹಿ ಅಭಿಮಾನಿಯಾದ ಮಲ್ತೊನೋಡಾಕೊಂಡು ಹೃದಯನ ಸ್ವಚ್ಛವಾದ ದೀವನೋಡಾಕೊಂಡು ವರದಾನ ಸರ್ವ ಸಮಸ್ಯೆದ ಬೀಳ್ಕೊಡುಗೆದ ಸಮಾರೋಹವನ್ನು ಆಚರಣೆ ಮಲ್ಪನಂತೆನ ಸಮಾಧಾನ ಸ್ವರೂಪ ಭವ. ಸಮಾಧಾನ ಸ್ವರೂಪ ಆತ್ಮದ ಮಾಲೆ ತಯಾರಿ ಏಪ ಆಪುನು ಬಂದಿತ್ತಂಡ ఏ పనికులు తమ సంపూర్ణ స్థితికి సిద్ధాదుప్పరు. ಸಂಪೂರ್ಣ ಸ್ಥಿತಿಯ ಸಮಸ್ಯೆಲು ಬಾಲ್ಯತನದ ಗೊಬ್ಬುದ ಅನುಭವ ಅಪ್ಪುಂಡು ಪಂಡ ಸಮಾಪ್ತಿಯಾದ ಕೊಡ್ಕೊಂಡು ಎಂಚ ಬ್ರಹ್ಮಭವನ ಎದುರುಡು ಒಂಜಿ ವೇಳೆ ಒವ್ವೇ ಬಾಲೆ ಸಮಸ್ಯೆಯಿಂದ ಎತ್ತೊಂದು ಬರ್ತಂಡ ಆಕಳಿಗೆ ಸಮಸ್ಯೆದ ಬಗ್ಗೆ ಪಾತೆರ್ರೆ ಸಾಹಸ ಇಜ್ಜಂಡು ಆ ಪಾತೆರನೆ ಮರೆತು ಪೋಂದಿತ್ತಿರು ಅಂಚಿನ ನಿಕುಲು ಜೋಕುಲು ಸಹ ಸಮಾಧಾನ ಸ್ವರೂಪಾದ ಅರ್ಧಕಲ್ಪಗಾದ ಸಮಸ್ಯೆದ ಬೀಳ್ಗೊಳಿಗೆದ ಸಮಾರೋಹವಾದ ಬುಡಡು ವಿಶ್ವದ ಸಮಸ್ಯೆದ ಸಮಾಧಾನನೇ ಪರಿವರ್ತನೆ ಆದೊಂದು. ಸ್ಲೋಗನ್ ಏರು ಸದಾ ಜ್ಞಾನದ ಸ್ಮರಣೆ ಮಲ್ತೊಂದು ಆಕಳು ಮಾಯದ ಆಕರ್ಷಣೆದ ರಕ್ಷಣೆ ಆದುಪ್ಪಿರು. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆಯನ್ನು ಮಲ್ಪಲೆ ತಮ್ಮ ಡಬಲ್ ಲೈಟ್ ಮೈಟ್ ಪರಿಸ್ಥ ಸ್ವರೂಪಡು ಸ್ಥಿತಾಲೆ ಸಾಕ್ಷಿಯಾದ ಮಾತ ಪಾತ್ರವನ್ನು ತೂವೊಂದು ಸಕಸ್ ಪಂಡ ಸಹಯೋಗ ಕೊರ್ಲೆ ದೇಪಂಡ ನಿಕುಲು ಮಹತ್ಯರ್ನ ಕಲ್ಯಾಣಗ ನಿಮಿತ್ತ ಆದುಲ್ಲರು ಈ ಸಕಸ್ ಕೊರ್ಪುನನೆ ನೀ ಭಾವನೆ ಮಲ್ಪನಾದೊಂದು ಅಂಡ ಶ್ರೇಷ್ಠ ಶ್ರೀಜಿಡು ಸ್ಥಿತಾಲೆ ಅಂಜನೆ ಸಕಸ್ ಕೊರ್ಲೆ ವಾಣಿದ ಸೇವೆದ ಜೊತೆ ಜೊತೆಗೆ ಮನಸ್ಸ ಶುಭ ಭಾವನೆದ ವೃತ್ತಿದ ಮೂಲಕ ಸಕಸ್ ಕೊರ್ಪುನ ಸೇವೆ ಮಲ್ಪಲೆ. ಅಚ್ಚ ಓಂ ಶಾಂತಿ.